Hi friends, welcome back to my YouTube channel. ಎಂಚಲರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯ ಅಂದೆನ್ವೆ. ಇನಿ ಸಂಡೆ ಚೂರ್ ಬೇಗ ಬತ್ತೆ 4 ಗಂಟೆ ಇತ್ತೆ ಗಂಟೆ 5 ಆಂಡ್ ಆಲ್ರೆಡಿ. ಅವು ಒಂದಾಂಡ್ ಚಾ ಪರಿಯಾ ತಾಲೇಜಿ ಬತ್ತದಂಚಿ ಚಾ ಪರಂಡು ಬೊಕ ನಾಯಿನ್ ಬುಂಡು ಬೆಂದೂರು ಸೂಪ್ ಆಂಡ್ ಗಂಟೆ ಎಂಚ 5 ಆಂಡ್ ಅಂದಿಜ್ಜಿ. ಬೊಕ ಒಂಜಿ ರೀಲ್ಸ್ ಮಂತೇನೆ ಐನ್ ಅಪ್ಲೋಡ್ ಮನ್ಪುನ ಎಜ್ಜ ಗೊತ್ತಿಜ್ಜಿ. ಇಂಚನೆ ಸಿಂಪಲ್ ಆದ ಅವ್ಳು ತೋಟೋಡು ಸ್ಟ್ಯಾಂಡ್ ಕೊನೊದು ಮಂತಿನಿ. ಅವು ಗುಲಾಬಿ ಸಾಡಿ ಅನ್ನಿ ಲಾಲಿ ಲಾಲಿ ಲಾಲ್ ಉಂಡತೆ ಅವು ಅಂಚ ಇತ್ತೇನ ಬ್ಯಾಗ್ ಅವು ಪಿಂಕ್ ಕಲರ್ ಅತೆ ಅವು ಈ ಮಣ್ಣುಡು ಐಟ್ ಮಸ್ತ್ ಧೂಳು ಧೂಳುಗು ಫುಲ್ಲು ಮುರ್ಕುದು ಪೋತುಂಡು. ಅಂಚ ಇನ್ನೊಂಚೂರು ಅರ್ಧ ಪಾಡ್ಗ ಅಂದು ಗಂಟೆ 5 ಆಂಡು ನುಂಗು ಅತ್ತ ನುಂಗು ನೈಟ್ ಫ್ಯಾನ್ ಪಾಡ್ನು ಕರೆಂಟ್ ಇತ್ತಂಡ ಯಾವು ಇತ್ತನೆ ತಿಡಿಲ್ ಬರೊಂದುಂಡು. ಯಾನೆ ಕಡೆ ರೀಲ್ಸ್ ಮನ್ಪರೆ ಪೋಯತು ಏತು ಜೋರು ತಿಡಿಲ್ ಬತ್ತುಂಡು. ಯಾನೆನ್ನೆ ಇತ್ತೆ ಬರ್ಸ ಬರ್ಪುಂಡುಂದು ಮಾತೆಲ್ಲ ವರ್ಷ ಬರಡು ಬರಡು ಅಂದು ಎನ್ನೇರು ಆಂಡ ಎನ್ನ ಮನಸ್ಸಿಜ್ಜಿ ವರ್ಷ ಬರ್ಪುಂಡು ಒಚ್ಚಿದ್ದು ಫಸ್ಟ್ ಟೈಮ್ ಯಾನು ಇಜಿಡ ಯಾಂಕಲ್ ಆತೆ ಬರ್ಸಡು ಮಸ್ತ್ ಆಸೆ ಮಸ್ತ್ ಬರ್ಸ ಪಂಡ ಮಸ್ತ್ ಇಷ್ಟ. ಅಂಚ ಈ ಸರಿ ದಾಯ ಬೊರ್ಚಿ ಪನೊಂದುಲ್ಲ ಬಂಡ ಇಂಗಲ್ಲ ಈ ಅವಸ್ಥೆಡ್ ದಯಬಂಡ ಬರ್ಸ ಪನಿ ಪನಿ ಬತ್ತುಂಡ ರಗಾಲೆಜ್ಜಿ ಒಂಜಿ ವೇಳೆ ಬೊಲ್ಲ ಮಿನಿ ಬತ್ತುಂಡ ಅರಲು ಬೀಜುಂಡ ಫುಲ್ಲು ಉಲಾಯಿ ಅವು ಬಾಕಿಲ್ಲ ಬಗೆ ಗಟ್ಟಿಂಡು ಅಂಡೈತೆ ಇಡೇಟ್ ಇಡೇಟ್ ಪೂರ ಜಾಗೊಂಡತೆ ನೀರು ಫುಲ್ಲು ಉಲಾಯಿ ಪೋ ಒಕ್ಕ ಎಂಗು ಕುಡಂಜಿ ಮಂಡೆಚ್ಚ ಎಂಗಲಾಂಡಲ ಆಯ್ತಾ ಉಲಾಯಿ ಕುಲ್ಲ ಈ ಟಾಮಿನ ಓಲು ಕುಲ್ಲ ಅವನು ಬರ್ಸವನಾಗೆ ಕೋಡೆ ಪೂರ ಅವೇ ಥಿಂಕಿಂಗ್ ಅವೇ ಕೋಡೆದ ಕೋಡೆ ಬಂಡ ಅವು ಲಾಸ್ಟ್ ವೀಡಿಯೋ ತೂದಿಪ್ಪರ ಅವು ಕೋಡೆದ ವೀಡಿಯೋ ಅವು ಫುಲ್ಲು ಮೋಡ ಆದಿತ್ತನು ಕೋಡೆ ಯಾನ್ ಐನೆ ಥಿಂಕ್ ಮನ್ಪುನು ಎಂಕಲಾಂಡಲ ಉಲಾಯಿ ಕುಲ್ಲ ಟಾಮಿ ಓಲು ಕುಲ್ಲ ಅವನು ಅಲ್ಪ ಒಲ್ಪ ಕುಲ್ಲ ಅವನು ಅಲ್ಪ ಕುಲ್ಲುಂಡಲ ವಾರಲ್ ಬೀಜ ಫುಲ್ ಉಂದಾವು ಪಾಪ ಈಗ ದಾದಾಂಡ ಮನ್ಪೊಡು ಏನ ಮನ್ ಅವಳು ಮಿನಿ ಕುಲ್ಲೆ ತಾನದ ಜಗಲ್ಡ್ ಮಿನಿ ಕುಲ್ಲು ಅದೇ ಬೊಕ್ಕ ಅಲ್ಪ ನೆಟೆ ಸ್ಟೆಪ್ ಕುಲ್ಲುಂಡಲ ನೆಟೆ ಫುಲ್ ಅರಲ್ ಪೀಜು. ಅಂಚ ಗೈಸ್ ಅಂಚ ಯಾನ್ ಈ ಸರಿ ಬರ್ಸ ಅಂತ ಲೇಟೇ ಬರಡಂದು ಉಂದು ಮಂತೊಂದುಲ್ಲೆ ಏನ ಮನಸ್ಸಡ್ ದಿಯೊಂದೆ ಪನೊಂದಿಜ್ಜಿ ಪಂಡ್ರೆ ಬರೊಂದಿಜ್ಜಿ ದಾಯೆ ಪಂಡ ಬರ್ಸ ಪಂಡಲ ಆಸೆದೆ ಅಂಚ ಈ ಸರಿ ಅಂಚ ಗೊತ್ತುಜ್ಜಿ ಅಂಚ ಪೋಯಿ ಸರಿ ಮಸ್ತ್ ಮಸ್ತ್ ಒರ ಬತ್ತುಂಡು ಸ್ಟಾರ್ಟಿಂಗ್ ಬರ್ಸ ಬೊಕ್ಕ ಸಾಗೋಳಿ ಮನ್ಪರೆ ಪೂರ ನೀರೇ ಇಜ್ಜ ಅಂಚ ಪೂರ ಆತುಂಡು. ಈ ಸರಿ ಅಂಡಲ ಎಡ್ಡೆಡ್ ಬರ್ಸ ಕೊರಡುತ್ತೆ ಪಂಡ ಸಾಗೋಳಿ ಮನ್ಪುನಕ್ಲೆ ಬಂಗಾತೆ. ಅಂಚ ಗೈಸ್ ಯಾನಿತ್ತೆ ಬ್ಯಾಗ್ ನಡ್ದು ಇಜಿಡ ಆಲ್ರೆಡಿ 5 ಗಂಟೆ ಆಂಡಿತ್ತೆ ಈತ ದೊಂಬುಂಡು ಈತ ದೊಂಬು ಒಂಚೂರು ನುಂಗು ಬೊಕ್ಕ ಫ್ಯಾನ್ ಪಾಡ್ಗ ರಾತ್ರೆ ರಾತ್ರೆ ಕರೆಂಟ್ ಪೋಜಿಂಡ ಯಾವ ಅಂಚ ಇತ್ತೆ ಪತ್ತೊಂದು ಐನ್ ಮಾಮಿನಡೆ ಪೋಡಿಯ ನಡ್ತಾರೆ ಕಲ್ಲ ಅವಲತೆ ಗೈಸ್ ಯಾನ್ ಪಿದಡ್ನಿ. I am Gunanath from Dubai. ಅವೊಂಜಿ reels ಅವನುಂಡತ ಹೋ ಅಂಚನೆ ಒಂದೊಂಜಿ ಟಾಪ್ ಒಂದು ಪೋಯ್ ಸರಿ ಯಾನ್ ಮಿಷಿನ್ ಪಾಡ್ದನಿ ಈಗ ಮಂಡೆ ಇಜ್ಜಿ ಮಾತ ಡ್ರೆಸ್ ದೊಟ್ಟಿಗೆ ಕೆಲವೊಂಜಿ ಲಕ್ಕುದುಂಡು ಬೊಕ್ಕ ಕಿತ್ಕಿಲ್ದಡಿ ಸ್ಟಿಚ್ ಬುಡ್ತುಂಡು ಇಂಚಿನ ಟಾಪ್ ಪೂರ ಉಂಡತೆ ಒಂದ್ರ ಒರ ರಡ್ಡ್ ಸರಿ ಪಾಡ್ರೆನೆ ಶೋಕು ದಾಯೆ ಐತ ಒಂಚೂರು ಲಕ್ಕುಂಡ ಪೋಂಡು ಬೊಕ್ಕ ಅಂಚನೆ ಎನ್ನ ಟಾಪ್ ಪೊಲುದು ಆಂಡ್ ಇನಿ ಕನತೆ ಯಾನ್ ನನ ಎಲ್ಲೊಂಜಿ ಮದ್ರೆಂಗಿ ಉಂಡು ನೆಟೇನೆ ಮದ್ಮೆ ಪೋಪುಜಿ ಯಾನ್ ಮದ್ರೆಂಗಿ ಗಂಡಲ ಪೋಡು ಅಂಚ ಐನ್ ಪಾಡುವೆ ಐಟ್ ಒಂಜಿ ಪಾಡುವೆ ಮದ್ರೆಂಗಿಗ್ ಅಂಚ ಬತ್ತೆ ಮಾಮಿನಡೆ. ಗೈಸ್ ಫೈನಲಿ ಬರ್ಸ ಆತು ನಮಕ್ ಫಸ್ಟ್ ಬರ್ಸತೆ ಫಸ್ಟ್ ಬರ್ಸ ಐಟ್ ಬರ್ಸಲ ತೋಜಿ ಅಲ್ಲ ತೋಜು ವಾವ್ ಇತ್ತೆ ಆ ಒಂಜಿ ಮಣ್ಣುದ ಕಮ್ಮೆನ ಉಂಡತ ಮಣ್ಣನ್ ತಿನ್ಕ ತಿನ್ಕಂದ ಅದೇ ಸ್ಟಾರ್ಟಿಂಗ್ ವರ್ಷ ಹಾ ಅಂದು ಕಮ್ಮೆನ ಬತ್ತು ಹಾಯ್ ಬರ್ಸ ಮುಗಿದು ಯಾನ್ ಬ್ಯಾಗ್ ಕಂದಿನ ನಡ್ದೋಡು ಪೋಡ ಐನರ ಹಂಡ್ ಒಂತೆ ಬತ್ತುಂದೆ ಬತ್ತದ್ಲ ಪಾಸೆ ಆಜಿದ್ ಪೋಂಡು ನನ ದವೊಟ್ಟು ಕುಲ್ಲರ ಅಚ್ಚಿ ಜೋರ್ ಬತ್ತುಂಡು ಓಕೆ ಕಮ್ಮಿ ಬತ್ತಂಡ ಮಸ್ತ್ ದವ ಫುಲ್ ಚಂಡಿ ಚಂಡಿ ಆಂಡು ಒರ ಐಕ್ಲೆಗ್ ಒರ ಖುಷಿ ಅವು ಅದೇ ನಮರ್ದು ಖುಷಿ ಐಕ್ಲೆಗ್ ಓಕೆ ಗೈಸ್ ಯಾನ್ ಬೊಕ್ಕ ತಿಕ್ಕುವೆ ಒಂಜಿ ಅಂಗಿಲ ಒಂಜಿ ಬ್ಯಾಗ್ಲ ಅರ್ಧದ ಬೊಕ್ಕ ತಿಕ್ಕುವೆ. ಯಾನ್ ಬ್ಯಾಗ್ ನಡ್ದು ಪಾಡ್ದು ಬತ್ತೆ ಗಂಟೆ ಆ ಜಾಂಡ್ ಗೈಸ್ ಇಂಚ ಗಂಟೆ ಪೋಂಡ ಗೊತ್ತುಜ್ಜಿ ಬರ್ಸ ಚೂರು ಬತ್ತಿ ಚೂರು ಬತ್ತೆ ಮಂಜಿ 5 ನಿಮಿಷ ಜಾಸ್ತಿ ಬರ್ತದೆ ಪರ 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 ಅಂಚ ಅವಲೇ ಆಜಿಡ್ದು ಬತ್ತೆ ಬ್ಯಾಗ್ ಬೊಕ್ಕ ಕನವರು ನಾಯಿ ಪೋಯನಾ ಕೆಂಡೆ ಒಂಜಿ ಚೀರ ವಡ್ದರೆ ಪೋತು ಈತ್ ಪೊರ್ತ. ನಾಯಿ ಓಡೇತೇನ ಬರ್ಸೋಗ ಬತ್ತೆ ಇಂಚಿ ಓಡಿ ಪೋಯಿನ ಗೊತ್ತಿಜ್ಜಿ ಗೈಸ್. ಹೋ, ಸಾಕಪ್ ಸಾಕಪ್. ಓಕೆ, ಯಾನು ಇಂತ ಆದೆ ಲಾಗ್ ಮನ್ಪು. ಬೀಟ್ರೂಟ್ ಕಜ್ಪುಂಡು, ನುಪ್ಪುಂಡು, ಅಂದಾದ ಲಾಗ್ ಮನ್ಪು ಬಲ್ಲೆ. ಕಾಮಿಡಿ ಪೀಸ್ ಆತು. ಪೆಪ್ಸಿ ಪೊಡು, ಪೆಪ್ಸಿ 5 ರೂಪಾಯಿದ. ಈ ಕಡೆ ಬನ್ನ ಕಂತೆ ಫ್ರಿಜ್ ಇಡ್ತಿತ್ತು ಪೋತೆ ಅವು ಗಟ್ಟಿ ಆಡೋದು ನೀರು ನೀರಾದಿತ್ತು. ಇತ್ತೆ ತುಕ. ಹಾಯ್ ಗಾಯ್ಸ್, ಕತ್ತಲ, 7 ಗಂಟೆ. ಅವಳು ಒಂದು ಬೈತುಂಡು, ಜೆಸಿಪಿ ಬೈತುಂಡು. ಮಲ್ಲ ತೋಜು ನಿಕ್ಲೆ ತೋಜುಂಡತೆ? ಚೂರು ಬ್ಲರ್ ತೋಜು ತೋಜುಂಡತೆ? ಅವು ಇತ್ತೆ ಕತ್ತಲಾಂಡತೆ, ಅಂಚ ಬ್ಲರ್ ತೋಜೊಂದುಂಡು. ಐನಿ ಎನ್ನ ಅಜ್ಜಿ ದಾದ ಪನ್ಪುನು ಗೊತ್ತುಂಡೆ? ಅರಡನೆ ಕೇನ್ಕ ಅವು ದಾದ ಬೈದುಂಡತ? ಓ ಗಾಡಿ ಬೈದುಂಡತ? ಓ ದಾದ ಗಾಡಿ? ಗಾಡಿದ ಪುದರ್ ದಾದ? BJP. BJP net ಪಲ್ಲೆ. ಬಿಜೆಪಿ ಗಾಡಿ. ಬಿಜೆಪಿ ಗಾಡಿ. ಗಾಯ್ಸ್, ಗೊತ್ತಂಡೆ ಇದಕ್ಕೆ ಬಹು ಗಾಡಿ ಅಂದ್ರೆ ಅವು ಬಿಜೆಪಿ ಗಾಡಿ. ಏರ್ ಮಾಡ್ತೀನಿ ಬಿಜೆಪಿ. ಓ ಗಾಡಿ. ಬಿಜೆಪಿ ಗಾಡಿ. ಎಲ್ಲ ಮಾತಾಡಲ್ಲ. ಬರಕ್ ಜೆಸಿಪಿ. ಬಿಜೆಪಿ ಅಂತ ಜೆಸಿಪಿ, ಜೆಸಿಪಿ ಬಂದು. ಜೆಸಿಪಿ. ಗೈಸ್, ಕೇಂಡರ? ಬಿಜೆಪಿ ಗಾಡಿ ಎಂಗಲ ಹೊಸತ್ ಗಾಡಿ ಬಿಜೆಪಿದ ಬೈತುಂಡು. ಇನಿ ಮೋದಿ ಇಡೆ ಕುಡ್ಲ ಬರ್ರೆ, ಆರ್ನ ಬಿಜೆಪಿದ ಗಾಡಿ ಮಾತ್ರ ಇಡೆ ಬೈತುಂಡು. ಅಯ್ಯೋ, ಕಾಮಿಡಿ. ಆರ್ ಮುರಲ್ ಅಂಚನೆ ಬನ್ನಿ. ಎಂಕ ಮುರಳಿ ವಿಡಿಯೋ ಅನ್ಪರ ಆದಿಚ್ಚಾಂಡ್. ಕಾಂಡೆ ಕಾಂಡೆ ಬನ್ನಿ ಬಿಜೆಪಿ ಪಾರ್ಕ್ ಯಾನ್ ಈದ ಅಂದೆಂದು ಬೊಕ ಇನಿಲ ಗಾಡಿ ಬಂದ ಬಂಡೇರಲ್ಲ ಬಿಜೆಪಿ ಬಿಜೆಪಿ ದೈವತ್ತೀನಿ. ಅಯ್ಯೋ, ಅವು ಜೆಸಿಪಿ ಅತೆ, ಅರೆಗ್ ಮಿಸ್ ಆದವು ಬಿಜೆಪಿ ಆತುಂಡು. Okay guys, today ವರ್ಷಕ್ ತೋಚುಂಡು, ಬರ್ಸ ಬತ್ತದು. ಇನಿ ಅಂತೆ ತಂಪು ತಂಪು ಆತುಂಡು. ಬೇಲೆ ದಾದ ಪಂಡ ಪೂರ ಬೆಚ್ಚ ಅನ್ಪೋಡು, ಕಜ್ ಬೆಚ್ಚ ಅನ್ಪೋಡು, ಗಂಜಿ ಬೆಚ್ಚ ಅನ್ಪೋಡು. ಆತೆ ಗೈಸ್, ಇನಿತ ಒಂಜಿ ಎಲ್ಯ ಲಾಗ್ ಏತ್ ಮಲ್ಲಾಂಡು ಗೊತ್ತುಜ್ಜಿ. ಚೂರು ಎಲ್ಲಿ ಅವು ಬರ್ಸ ಬತ್ತುಂಡು, ಬಿಜೆಪಿ ಬತ್ತುಂಡು ಆತೆ, ಬೊಕ ದಾಲ ಇಜ್ಜಿ ಲಾಗಡ್. ಸೊ ಇನಿತ ಲಾಗ್ ಯಾನ್ ಇಡೆಗ್ ಎಂಡ್ ಮಂತುದುಲ್ಲೆ. ಎಲ್ಯ ಲಾಗ್ ಒಂಜಿ 5 ನಿಮಿಷ ಆವು ಎನ್ನ ಪ್ರಕಾರ. So next log ತಿಕ್ಕಗ ದಲ. ಅಂಚನೆ ಈ ಲಾಗ್ ಯಾನ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆ ಪೂರ ಇಷ್ಟ ಒಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಏರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.